ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಸಹ ಪ್ರಾಯೋಜಕರು ಸಂತೋಷ್ ರೈಸ್ ಮಿಲ್ಸ್ ರವರ 2 ಸ್ಟಾರ್ ರೈಸ್, ಬೇಕ್ ಸ್ಟುಡಿಯೋ, ಪೋಸ್ಟ್ಮ್ಯಾನ್ ತೂರ್ದಾಲ್, ಡೈರಿ ಡೇ ಐಸ್ ಕ್ರೀಮ್, ನಿತ್ಯ ಫುಡ್ ಪ್ರಾಡಕ್ಟ್ಸ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಫ್ಯಾಮಿಲಿ ಸ್ಟಾರ್. ಸೊಲ್ಮೆಲು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪನ ನಮ್ಮ ರುಚಿ ಕಾರ್ಯಕ್ರಮಕ್ಕೆ ನಿಕ್ಲೇನು ಮಾತ್ರೆಲ್ಲ ಮೋಕೆಡೆದುಕೊಂಡೊಂದಿಲ್ಲ. ಈ ಕಾರ್ಯಕ್ರಮದ ಸಹ ಪ್ರಾಯೋಜಕರಾದುಲ್ಲೇರು ಸಂತೋಷ್ ರೈಸ್ ಮಿಲ್ಸ್ ಮಕ್ಕಳನ್ನ 2 ಸ್ಟಾರ್ ರೈಸ್, ಬೇಕ್ ಸ್ಟುಡಿಯೋ, ಪೋಸ್ಟ್ಮ್ಯಾನ್ ತೂರ್ದಾಲ್, ಡೈರಿ ಡೇ ಐಸ್ ಕ್ರೀಮ್ ಅಂಚೆನೆ ನಿತ್ಯ ಫುಡ್ ಪ್ರಾಡಕ್ಟ್ಸ್. ಸೊ ಇನ್ನಿದ್ದೆ ತುಳುಟು ಪಾತಿರೊಂದಲ್ಲ ಪಂಡ ಇನಿ ಬೈದಿನ ಅಂಚಿನ ನಮ್ಮ ಬಿನ್ನೇರು ಮೇರು ತುಳುಟೇ ಪಾತಿರ್ನು. ಸೊ ತುಳುತ ನಮ್ಮ ತುಳುನಾಡ್ದ ಬೇತೆ ಬೇತೆ ಅಟಿಲೆಲ್ಲ ಮೇರು ಕಲ್ಪೊಂದುಲ್ಲೇರು ಮೇರು ಬೇತೆ ಏರ್ಲಾತ್ ಲೀಲಾ ಪಂದು. ಸೊ ಸುರುಕಾದ ಮೇರೇನು ಕಾರ್ಯಕ್ರಮಕ್ಕೂ ಮೋಕೆಡೆದುಕೊನೊಂಕ ಸೊಲ್ಮೇಲು. ಸೊ ಈರು ತುಳುಟೇ ಬಾತಿರ್ನು. ಸೊ ಅಂಚಾದ ಯಾನ್ಲ ತುಳುಟೇ ಸ್ಟಾರ್ಟ್ ದೆತ್ತೊಂದುಲ್ಲಾನು. ಸೊ ತುಳುಟು ಪಾತಿರ್ನಂದಾಗ ನಮ್ಮ ಊರ್ದನೇ ಒಂಜಿ ಐಟದದೇ ಅಟ್ಮಾಸ್ಫಿಯರ್ ಬರ್ಪುಣು. ಸೊ ಖುಷಿ ಆಪುಣು ಅದೇ. ಈರು ಊರ್ದ ಆಟಿಲ್ ಕಲ್ಪೊಂದುಲ್ಲಾರೆ ಬೇತೇನೆ ಅಪ್ಪಾಗ ಏನು ಬೇಗ ರಪಕ್ಕ ಕನ್ನಡ ಮಾತಾಡ ಶುರು ಮಾಡ್ತಾರೆ. ಊರ್ದನೆ ಪಿದಾಯದಕಲ್ ನಾಟಿಲ್ ನಮ್ಮ ತುಳುನಾಡು ದಾಟಿಲ್ ದುಮ್ಮದ ಪಿರಾಕ ದಾಟಿಲೇ ಅತ್ತ ಇತ್ತದ ಪಿರಾಕದಾನೆ ಮೀನಿನ ಕಾಯ್ತದ ಅವು ಏತು ದಿನಲ್ಲ ದಿವಲಿ ಪುಳಿಮಿಂಚಿ ಮಂತ ದೀಂದ ಪುಳಿಮುಂಚಿ ಫಸ್ಟ್ ಮೀನಿನ ಕೈ ಪೋಡು ಕಾಯ್ತದ ಪುಳಿಮಿಂಚಿ ಪಾಡು ದೀಪಿ ಮೀನು ಕಾಯ್ತದ ಇಲ್ಲ ಪುಳಿಮುಂಚಿ ಅಲ್ಪರೆ ಪುಳಿಮಿಂಚಿ ಪಾಡು ಅಂದೆ ಪಾಡ್ದವಿಂದ ಇರು ಏತು ದಿನಲ್ಲ ದಿನೋಲಿ ಮಣ್ಣದ ಬಾಜನ ಬಿಸಾಲೆಪುರ ಇತ್ತೆ ಬಿಸಾಲೆಪುರ ಇತ್ತೆ ಬಿಸಲ ಎತ್ತು ನಮ್ಮ ನೆಟ್ಟ ಬಿಸಲಾಡ್ ಮಲ್ತಂಡ ಐತ ಒಂಜಿ ರುಚಿಯೇ ಬೇತೆ ಸರಿ. ಈ ಬನಾಲೆ ಎಲಿ ಮೀನು ಅವು ದಾಲ ಇತ್ತು ಮಲ್ಲ ಒಂಜಿ ಬಿಸಲೇಡ್ ಅಗೆಲದ ಬಿಸಲೇಡ್ ಮಲ್ತದು ಬಂಗುಡೆ ಎಂದಿಯಿಂದ ಏಸು ದಿನಕ್ಲ ಯಾವ ಇತ್ತ ಫ್ರಿಜ್ ಉಂಡು ದುಮ್ಮ ಫ್ರಿಜ್ ಇತ್ತು ಜೇರು ಮಣ್ಣದ ಬಿಸಲೇಡ್ ಅಂಚನೆ ಸುರುಕಾದ ಎಂಚ ಸ್ಟಾರ್ಟ್ ಮಲ್ಪುನ್ ಕಾವಲಿ ದೀಪಿನ್ ಕಾವಲಿ ದಿಯೋಳು. ಸೊ ಸುರುಟ್ ಕಾಯ್ಪುನ ಐಕೆ ಎಂಚ ದಾದೆ ಪೂರ ಮೊರೆತು ದೀತಾರೆ ಎಂಚ ಮೊರೆತು ದೀತಾರೆ ದಾದೆ ಪೂರ ಪಾಡ್ದಾರ ಐಕೆ ಮುಂಚಿ ಪೊಡಿ ಕೊಂಚ ಉಪ್ಪು ಮಂಜಾಲು ಕಾರು ನಮ್ಮ ಏಪಲ್ಲ ಮೀನು ಕಾಯ್ಪರೆ ಎಂಚ ಮಲ್ಪ ಅಂಚೆನೆ. ಇತ್ತೆ ಪೂರ ಪುಳಿತ ಬದಲು ಪುಳಿತ ನೀರ್ದ ಬದಲು ವೆನಿಗರ್ ಪಾಡ್ವೇರು. ಪುಳಿತ ನೀರು ಪಾಡ್ದಿನಿ ಪುಳಿತ ನೀರು ಐತ ಒಂಜಿ ಟೇಸ್ಟ್ ಬೇತೆ ರುಚಿ ಬೇತೆನೆ ಬರ್ಪಿನಿ. ವೆನಿಗರ್ ಪಂಡ ಐತ ರುಚಿಯೇ ಬೇತೆ ಅವು ಪೂರ ಪಿದಾಯ್ದ ನಮ್ಮ ಊರ್ದ ಪುಳಿತ ನೀರು ಪಾಡ್ನೇ ಟೇಸ್ಟ್ ಬೇತೆನೆ. ಸೊ ಎಣ್ಣೆ ಪಾಡೋಡೆ ಸೊ ಎಂಕಲ್ ಆಟಿಲ್ದ ಕೊಂಡಿಡು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್. ಸೊ ಒಂದುವೇ ಎಣ್ಣೆ ನಮ್ಮ ಗಲಸುನು ದಿತ್ತೇರು ಬಂಗುಡೆ ಮಲ್ತೊಲ್ಲಾರತ್ತೆ ಓಲ ಬೇತಲ ಮೀನು ಹಾಪ್ಲೆ ಬೇತಟ್ಲ ಮಲ್ಪೊಲಿ ಬೂತಾಯಿಲ್ಲ ಹಾಪು ಪುಲಿ ಮುಂಚೆ ಕಡೆ ರಂಡೆ ಒಂದು ಕಾಯ ಒಂದು ಪುಣಂಜಿ ಮೇಯ್ತು ಕಾಯ್ತೀನಿ ಯಾವ ಬೊಕ್ಕ ಕಾಯಿ ಉಂಡು ಇದು ಈತೆ ಯಾವ ಕಾಯಿನ ಒಂತೆ ಮೇಲಿಡು ಹೊರ ಒಂತೆ ಕಾಯಿಂಡ ಅಂಡು ಪೂರ ಬೆಯ್ಯೋಡೊಂದು ಇಜ್ಜಿ ಹಾಂ ಯಾವೆಂದು ಬಂದ್ ಮಲ್ಪ ಕಡೆ ರುಂಡು ಪಂಡಾರು ಪಾಡೆ ಹಾಂ ಪಾಡ್ಲೆ ಮುಂಗೆ ಮುಂಚೆ ಹಾಂ ಕೊತ್ತಂಬರಿ ಹೊತ್ತು ದಿನ ಆತೆ ಪೂರ ಹೊತ್ತು ದಿನ ಬೊಕ್ಕ ಜೀರಿಗೆ ಮೆಂತೆ ಹೌದದೇ ಮೆತ್ತೆ ಮೆತ್ತೆ ಮಂಜಾಲದ ಪುಡಿ
ಎಡ್ಡೆ ಮುಂಚಿ ಕೆಲವೇ ಎಡ್ಡೆ ಮುಂಚಿ ಪೂರ ಬಜ್ಜಿ ಕೋರಿದ ಕಚ್ಪು ಗಂಡ ಪಾಡುವೇರು ನೆಕ್ ಪಾಡುಜೇರು ನೆಕ್ ಪಾಡೋಡೆ ಮಸ್ತ್ ದಿನ ದೀಪಿನದೆ ಓ ಅಂಚಾದ ಎಡ್ಡೆ ಮುಂಚಿ ಪಾಡೋಡ ಆಪುಂಡು ಎಡ್ಡೆ ಆಪುಂಡು ಬೊಕ್ಕ ಬೆಳ್ಳುಳ್ಳಿ ಶುಂಠಿ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಮಲ್ತುಂಡಲ ಆಪುಂಡು ಎಂತ ಕಡಾರೆ ಉಂಡು ಒಟ್ಟಿಗೆ ಕಡೆ ಒಟ್ಟಿಗೆ ಕಡೆ ದುಮ್ಮದಾಗ್ಲಿ ಪೇಸ್ಟ್ ಗೊತ್ತಿತ್ತು ಅವೇ ಅವೇ ನೀರುಳ್ಳಿ ಪೂರ ಕಡಾಯರ್ನೆ ಒಟ್ಟಿಗೆ ಪಾಡೋಣ ಮಸಾಲೆ ಪಾಡ್ದ ಬೊಕ್ಕ ಪಾಡಿ ಹಾಂ ಪುಳಿ ಪಾಡ್ರಂಡೆ ಪುಳಿ ಪಾಡ್ವೆ ಪಾಡ್ಲೆ పులి అంతా ఎచ్చనే బోడా అందతే నెక్కదప్పన పులి ముంచి ಮುಂಚೆ ಪನ್ಪಿನೇ ಇದ್ದೇವೆ ಮುಂಚಿಲ పులిలో అంతా ఎచ్చ ಬೆಳ್ಳುಳ್ಳಿ ಶುಂಠಿಲ ಕಡೆನಾಗನೆ ಪಾಡುನು ಕಡೆನ ನೀರು ಪಾಡುವೆ ಪಾಡಿ ಯಾವೇ ನೀರು ಅದೊಟ್ಟತೆ ಸಣ್ಣ ಯಾವೇ ಬಣ್ಣದಲ್ಲಿ ಬಣಲೆ ಓಕೆ ನೆನೆಸಿದಪ್ಪ ಅದೇ ಹೌದು ಎಣ್ಣೆ ಬಾಡು ಎಣ್ಣೆ ಸೊ ಇಂಕಲ್ ನಾಟಿಲ್ದ ಕೋಣೆಡೆ ಕಡೆ ಪನ್ಲಕ್ಕ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಯಾವೇ ಯಾವ ಇಲ್ಲಿ ಹೆಚ್ಚಾದ ಪುಳಿ ಮುಂಚಿ ಮಲ್ಪನಾಗ ಖಾಲಿ ಅಂಚನೆ ಈ ಅರೇಪ್ನ ಕಡೆದು ದೀದ ಐಟೆ ಈ ಪಜ್ಜಿ ಮೀನಿಂದ ಅಂಚನೆ ದೀದು ಎಲ್ಲ ತುಟ್ಟು ಕೊದ್ಯಾವೇರ ಒಂದು ಕಾಯ್ತದ ದಿಂಡ ಎಂಚ ಕಾಯಿ ತುದಿಯಿಂದ ಮತ್ತೆ ರುಚಿ ಬರ್ಕೊಂಡು ಪುಡಿ ಹಾಪುಜಿ ಪುಡಿ ಹಾಪುಜಿ ಮೀನು ಪುಳಿ ಮುಂಚಿ ಜಿಂಡ ಪಕ್ಕ ಮೀನು ಬೇಗ ಪುಡಿ ಹಾಪುರ ಪಾಡ್ನಾಗ ಹಾಂ ಪುಡಿ ಹಾಪು ಮುಳ್ಳು ಬೇತೆ ಮಾಸ ಬೇತೆ ನಂದು ಅಡಿಗೆ ಇಂಚ ಮಲ್ತನ ಅಲ್ಲ ಅಂದ ಮೀನು ಅಂಚನೆ ಉಪ್ಪುಂಡು ಉಪ್ಪು ಎಣ್ಣೆ ಕಾಯಿನಾಗ ನೀರುಳ್ಳಿ ಪಾಡು ಪಾಡ್ಲೆ ನೀರುಳ್ಳಿದ ನೆಸಲ ನೆಕ್ ನೀರುಳ್ಳಿದ ನೆಸಲಂದೆ ನೀರುಳ್ಳಿ ಕೆಂಪಾಯಿನೇಟ ಹಾಂ ಅಡೆಗೆ ಅವೇನಂತ ಫ್ರೈ ಮಾಡ್ಕೊಂಡು ಮಸಾಲೆ ಪಾಡು ಈ ರೀತಿ ನಮ್ಮ ಮುಲ್ತ ತುಳುನಾಡ್ದನೇ ಪೂರ ಅಟಿಲ್ ಮಲ್ಪುನತೆ ಇತ್ತೆ ನಮ್ಮ ಪುಳಿ ಮುಂಚೆ ಒಯ್ತ ಪೂರ ಮಲ್ಪೋಲಿ ಬಂಗುಡೆದ ಮನ್ಪೋಲಿ ಬೂತೈದ ಮನ್ಪೋಲಿ ಬೊಕ್ಕ ಕುಡ್ಡೆ ಮೀನು ಬರ್ಪೋಲಿ ಕೊಡ್ಡೆ ಇದ ಹಾಂ ಮನ್ಪೋಲಿ ಹಾಂ ಬೊಕ್ಕ ಎಲ್ಲೆಲ್ಲ ಬೆರಕೆದ ಮೀನು ಪೂರ ಅವೆಡ್ಡ ಅವು ಎಡ್ಡೆ ಹಬ್ಬಿ ಪುಡಿ ಹಾಪು ಕೊಡ್ಡೆ ಇಲ್ಲ ಅವಲ ಎಲ್ಲಿ ಅಂಡ ಕಲ್ಲೂರು ಪನ್ಪೇರು ಕಲ್ಲೂರು ಮಾತ್ರನೇ ಅಥವಾ ಕೊಡ್ಡೆ ಹಾಪುಂಡೆ ಪುಡ್ಡೆ ಮಾತ್ರ ಕಲ್ಲೂರು ಕಲಡು ಕಲ್ಲೂರು ಕಲಡು ಬೇತೆ ಮುಳ್ಳು ಬೇತೆ ಹಾಂ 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 ಪುಡ್ಡೆ ನಂಡ ದಿವಲ್ಲಿ ಅವು ಮಲ್ಲ ಮಲ್ಲ ಪುನ ದಿವಲ್ಲಿ ಪುಲಿ ಮುಂಚಿ ಹಾಂ ಹಾಂ ಕಲ್ಲೂರು ಹಾಪುಸಿ ಕಲ್ಲೂರು ಎಡ್ಡೆ ಹಾಪುಸಿ ದುಂಬು ಪೂರ ಈ ಕಂಡ ಒಂದು ಪೂರ ಇತ್ತಿನಕ್ಲಿಗೆ ಅಲ್ಪ ಹೆಚ್ಚಾದ ತಿಕ್ಕೊಂದು ಈ ತುದೆತ ಬರಿಟ್ ಹೆಚ್ಚಾದ ತಿಕ್ಕೊಂಡು ದುಂಬು ಎಂಕ್ಲೆ ಒಂದಂತೆ ಮಲ್ಲ ಪುನಗ ಎಂಕ್ಲೆ ದಾಲ ಕಾಸ್ಕೊಡ್ದು ಕನಾರ ಇಜ್ಜಿ ಜಾತ ಬುಡಿಲ ಸಕ್ಕರೆ ಎಲ್ಲ ಮಾತ್ರ ಹಾಂ ಹಾಂ ಬೊಕ್ಕ ಪೂರ ಇತ್ತು ಸಾರಾಯಿ ಬೊಕ್ಕ ತರಕಾರಿ ಪೂರ ಎಂಕ್ಲು ಮಲ್ಪುವ ತರಕಾರಿ ಬೆಳೆ ಪಿನಿ ಅದು ಕಂಡ ಪೂರ ಇತ್ತು ನೋಡು ಬೊಕ್ಕ ಮೀನು ಬೋಡಂಡ ತುದೆಕ್ಕ ತೋಡು ಮೀನು ಬತ್ಪುನು ಅಂಚ ಹಾಂ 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 ದಾಲ ಕನಾರ ಇತ್ತು ಎಂಕ್ಲೆ ಈತ ನೀರುಳ್ಳಿ ಈತ ಪೊತ್ತನ್ನ ಕೆಂಪು ಹಾಕೊಂಡದೆ ಅಪ್ಪಾಗ ಅರೆಪಾಡು ನೆಕ್ ಮೊರೆಪ್ನಾಗಲ್ಲ ಅಂತ ಉಪ್ಪು ಪಾಡ್ದಾರ ಇತ್ತ ಐಕೊಂತ ಬೋಡ ಅರೆಪು ಬೋಡ ಏನತ್ತು ನೆಕ್ ಪೂರ ಕಲ್ಲುಪ್ಪು ಪಣ್ಣನೆ ಭಾರಿ ಶೋಕಾಪಿನತೆ ಅವೇನು ಇತ್ತದ ರಿಸರ್ಚ್ದ ಪ್ರಕಾರ ನಮ್ಮ ಹೆಲ್ತ್ಗ್ಲ ಆತೆ ಕಲ್ಲುಪ್ಪು ಭಾರಿ ಎಡ್ಡೆ ಅಂತ ಪನ್ಪೇರು ರಿಫೈನ್ಡ್ ಈ ಪೌಡರ್ದ ಉಪ್ಪುದ ಬದಲು ಕಲ್ಲುಪ್ಪು ಕೆಲವೇರು ಕಲ್ಲುಪ್ಪು ತಿಂಡ್ರಲ್ಲಿ ತೈರಾಯ್ಡ್ ಬರ್ಕೊಂಡು ಅಂತೀರ ಕಲ್ಲುಪ್ಪು ತಿನ್ನಂಡ ಭಾರಿ ಎಡ್ಡೆ ಅಂದ್ ಇತ್ತ ಪನ್ಪೇರು ಪಾಡು ನಿನಕ ಸರಿ ಪಾಡೋಡೆ ಸೊ ಅಪ್ಪಾಗನೆ ಎಂದು ಅರೆಪು ಪಾಡಿ ಕೂಡ್ಲೇನೆ ಪಾಡ್ದು ಬಿಡ್ತೀನಿ ಬೇಯೊಚ್ಚು ಮೀನು ಹಾಂ ಆಯ್ತಾ ಒಟ್ಟೊಟ್ಟಿಗೆನೆ ಬೇಯ್ತು
ಅರೆ ಪೆಚ್ಚ ತೆಲ್ಪ್ ಮಲ್ಪರದಲ್ಲ ಇಜ್ಜಿ ಇಂಚನೆ ಮಂದನೆ ಕೂಡ ಪುಲಿ ಮುಂಚೆ ಅಂಡ್ ಅವು ಕೊದಿನ ಅಂತ ಗಸಿ ಅದು ಒಂತ ನೀರು ಆಜುಂಡತ್ತೆ ಅಂಚ ಅದು ಅವೇನು ಸುರಕ್ಕೆ ಒಂತ ತೆಲ್ಪ್ ಮಲ್ಪೊಡೊಂದು ಇಜ್ಜ ಮಲ್ಪೊಲಿ ತೆಲುಪು ಅಂಡ ಅವು ಲಾಜ್ ಇಜ್ಜಿರ ದಪ್ಪ ಕೊಡೋದತ್ತೆ ಮುಂಚೆ ಕೊಡೋದು ಅರೆ ಪೈಕ್ ಪತ್ತದ ಕುಲ್ಲು ಕುಲ್ಲೋದು ಐತೆ ಇಂಚಿನ ಪಾಡಿನಂಡ ಇಂಚ ಮಲ್ಪುನಾಗ ಕಾಯಿ ಮುಂಚಿ ಶುಂಠಿ ಕಡೆ ಇರಲ್ಲ ಪಾಡ್ದಾರ ಕಾಡಿ ಅವು ಪೇಸ್ಟ್ ಚಲ ಮುಚ್ಚಳದಿ ಇದು ಬೇಯ್ಪ ಅವನು ಇದು ಐಟೆ ಎಲ್ಲ ತುಟ್ಟು ಬೇಯೋಣ ಇದು ಗಂಜಿಗೆ ಪೂರ ಭಾರಿ ಶೋಕ ಆಗುತ್ತೆ ಉರ್ಪೆಲ್ದಾರಿ ನುಪ್ಪುಗ್ಲ ಅಥವಾ ಗಂಜಿಗ್ಲ ಉಪ್ಪುಗೋ ಬೇತಂಜಿ ಸಾರು ಪೂರ ಬೋಡ ಸಾರು ಬೋಡಾಪ ಐಕ್ ಗಂಜಿ ಮಲ್ತದು ಇದು ಬರಿಟೊಂಜಿ ಇತ್ತಂಡ ಬೋಡ್ತಿನ ಗಂಜಿ ತುಂಡು ಬಂಗುಡೆಲ್ಲ ಗಸಿ ಭಾರಿ ಶೋಕದ ಒಣ ಸಾಪನಪ್ಪಾಗ ಜಾಪೆ ಹಣ್ಣೆಂದು ಬೇಯ್ತು ಸೊ ಇರಾಗ ಪರಿಮಳ ಅಡೆ ಗೊತ್ತಾಪ ನಾನು ಬೇಯ್ತನ ಬಂಗುಡೆ ಪುಲಿ ಮುಂಚೆ ರೆಡಿ ಎಸ್ ಎಲ್ಲ ರೆಡಿ ಎಡ್ಡೆ ಕಮ್ಮೆನೆ ಬನ್ನಾಗ ಹಾ ಪಕ್ಕ ತಿನ್ಕ ಅಂದ ಟೆಸ್ತುದು ಬಿಡೋಡ ಯಾವರ್ತಿದ್ಪ ಎಡ್ಡೆಣ್ಣಂದನ್ನ ಪೂರ ಎಂಕೆ ಇರಗಿದ್ದು ಅಂದಾಜು ಅವಲಿ ಇರ್ನ ಬಜಿ ಪರಿಮಳಗೆ ಇರ್ಪಂಡಾರ ಬೇಯ್ತನ ಅಂದು ಸರಿಯಾದ ಬೇಯ್ದು ನಾವು ಕರೆಕ್ಟ್ ಅದು ಬೇಯ್ತು ಪುಲಿ ಮುಂಚೆ ಸೂಪರ್ ಭಾರಿ ಶೋಕ ಆತನ ಇದು ಒಂಜಿ ಇತ್ತನ ಯಾವು ಬರಿಟ್ ಗಂಜಿ ಅತ್ತಡ ನುಪ್ಪು ಗಂಡ ಒಂಜಿ ಪಂಡ್ಲಕ್ಕ ಟೊಮೆಟೊದ ಸಾರು ಆಯ್ತು ಬರೀಕ್ ಒಂದು ಇತ್ತಂಡ ಭಾರಿ ಶೋಕ ಬಂದು ಭಾರಿ ಶೋಕ ಆತನ ಹಿಂಗೆ ಪೂರ ಹಣ್ಣು ಹಿಂಗೆ ಮಧ್ಯಾಹ್ನದ ಒಣಸ್ಕೊಂಡು ಹಣ್ಣು ಸೂಪರ್ವಾದ ಆತಂಡು ತಿನ್ನೋದು ಇತ್ತಂಡ ನನ್ನಂತೆ ಒಂಜಿ ಕೈಲತ್ತ ನನ್ನೊಂಜಿ ರಡ್ಡು ಕೈಲು ಉಣ್ಪ ಹಣ್ಣು ಭಾರಿ ಟೇಸ್ಟಿ ಆತನ ಸೊ ಮಲ್ಪುನೆಂಚ ಕುಡರತ ಒಂದು ಬನೆ ಬಂಗುಡೆ ಪುಳಿ ಮುಂಚಿ ತಯಾರು ಮಲ್ಪುನೆಂಚ ಪಂಡ ಸುರುಟು ಮುಂಚಿ ಶುಂಠಿ ಬೆಳ್ಳುಳ್ಳಿ ಪುಳಿ ಉಪ್ಪು ಪಾಡ್ದು ಕಡೆತಿನ ಅರೇಪುನು ಬಂಗುಡೆ ಮೀನಿಗೆ ಪಾಡ್ದು ಮೊರೆತದು ದೀಲೆ ಬೊಕ್ಕ ಕಾವಲಿಗೂ ಒಂತೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಪಾಡ್ದು ಮೀನಿನ ಕಾಯ್ಪುಲೆ ನನೊಂಜಿ ಮೇಟು ನುಂಗೆಲ್ ಮುಂಚಿ ಕೊತ್ತಂಬರಿ ಜೀರಿಗೆ ಮೆತ್ತೆ ಮಂಜಾಲ್ದ ಪೊಡಿ ಎಡ್ಡೆ ಮುಂಚಿ ಬೆಳ್ಳುಳ್ಳಿ ಶುಂಠಿ ನೀರುಳ್ಳಿ ಪುಳಿಕ್ ಒಂತೆ ನೀರು ಪಾಡ್ದು ಸಣ್ಣ ಕಡೆಯಲಿ ಅವೆಡ್ದು ಬೊಕ್ಕ ಒಂತೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ಡ್ ನೀರುಳ್ಳಿ ನೆಸಲ್ದಿದ್ದು ಕಡೆತಿನ ಅರೆಪು ರುಚಿಗೆ ತಕ್ಕನೆ ಉಪ್ಪು ಕಾಯ್ತದಿನ ಮೀನು ಕಾಯಿ ಮುಂಚಿ ಶುಂಠಿ ಪಾಡ್ದು ಎಲ್ಲಿಯ ತೂಟು ಕೊರ್ದ್ಯಾಲೆ ಇತ್ತೆ ಬೆಚ್ಚ ಬೆಚ್ಚ ಪುಳಿ ಮುಂಚಿ ತಯಾರು ಬಂಗುಡೆ ಪುಳಿ ಮುಂಚಿ ಅಂತೂ ಸಖತ್ತಾದಿತ್ತನು ಸೊ ನಿಖುಲ್ ಒಂದೇನು ಟ್ರೈ ಮಲ್ಪೊಡೆ ಭಾರಿ ಶೋಕಾದಿತ್ತನು ನೆಕ್ಸ್ಟ್ ಹೋಗಿ ಕಜಪು ಕಲ್ಪಾವೇರ ಅಥವಾ ತಿನಿಸು ಕಲ್ಪಾವೇರ ಯಾಲ ಕಾತೊಂದುಪ್ಲೆ ನಿಖುಲ ಕಾತೊಂದುಪ್ಲೆ ಕಲ್ಪಾವ ಅಣ್ಣ ಒಂತೆ ಕಡಿಸದು ಬೊಕ್ಕ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಎಲ್ಲೇ ಒಂಜಿ ವಿರಾಮದ ಬೊಕ್ಕ ಕುಡೋರ ನಿಕ್ಲೇನ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪುನ ನಮ್ಮ ರುಚಿ ಕಾರ್ಯಕ್ರಮಕ್ಕೆ ಮೋಕೆಡೆದುಕೊಂಡೊಂದಲೆ ಈ ಕಾರ್ಯಕ್ರಮದ ಸಹ ಪ್ರಾಯೋಜಕರಾದಿಲ್ಲೇರು ಸಂತೋಷ್ ರೈಸ್ ಮಿಲ್ಸ್ ಮಕ್ಕಳನ್ನ 2 ಸ್ಟಾರ್ ರೈಸ್, ಬೇಕ್ ಸ್ಟುಡಿಯೋ, ಪೋಸ್ಟ್ಮ್ಯಾನ್ ಟೂರ್ ದಾಲ್, ಡೈರಿ ಡೇ ಐಸ್ ಕ್ರೀಮ್ ಅಂಚನೆ ನಿತ್ಯ ಫುಡ್ ಪ್ರಾಡಕ್ಟ್ಸ್. ಭಾರಿ ರುಚಿಯಾಯಿನ ಒಂಜಿ ಬಂಗುಡೆ ಪುಳಿಮುಂಚಿ ತಯಾರಾಂಡು ಟೇಸ್ಟ್ಲ ತೂದಾಂಡು. ಸೊ ಇತ್ತೆ ಹೂ ಕಜ್ಪು ಕಲ್ಪಾವೇರು ಭಲೆ ಅರೆನಿಕೆನ್ಗ ಇತ್ತೆ ಹೂ ಕಜ್ಪು ಅಂಬಾಡೆ ಪುಳಿಮುಂಚಿ ಇರ್ದಾನೆ ಬಜಿ ಪುಳಿ ಮುಂಚಿನೇ ಮಲ್ಪನ ದಾನಿ ಇಲ್ಲಡ್ಡು ಪುಳಿ ಮುಂಚೆ ಮಲ್ಪುಂದ ತಾರಾಯಿ ಉಳಿತಾಯ
ಓ ಅಂಚ ತಾರಾಯಣ ಮಿಠಾಯಿ ಮಲ್ಪುಡು. పులిముంచి డే మల్తున్నంద షోకు ఒరి ఉండు కజిపు ఒరి ఉండు ಒಂದಂತೆ ತಿನ್ಪೇರು. ಹಾಂ ಹಾಂ ಒಂದು ಎಕಾನಮಿಗ್ಲ ಬಾರಿ ಎಂದು ಅತ್ತೆ ಆವ ಸರಿ ಇಂದಿತ್ತೆ ಏಪ ತರಕಾರಿ ತಿನ್ಪುಂಡು ಆನಿ ಒಯ್ತ ಪುಳಿ ಮುಂಚಿ ಅಂಬಡೆ ಪುಳಿ ಮುಂಚಿ ಏಪ ಮೀನು ಕೊರಿ ತಿನ್ಪಾರ ಆನಿ ಮೀನ್ದ ಪುಳಿ ಮುಂಚಿ ಅತ್ತೆ ಸರಿ ಅಂಚಡೆ ಶುರು ಮಲ್ಬೇಕಾನೆ ಪೊತ್ಪೆರುಂಡೆ ಎಣ್ಣೆ ಸೊ ಈ ಕಡೆ ಪನ್ಲಕ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಎಂಗಲ್ ಅಟ್ಟಿಲ್ದ ಕೊಂಡಿಡು ಉಪಯೋಗ ಅನ್ಪುನು ಮುಂಗೆಲ್ ಮುಂಚಿ ಇತೇರ ಅಂಬಡದ ಪುಳಿ ಮುಂಚಿ ಪಂಡರ್ ನೆಕ್ ಬೆರಕೆಗ್ ಬೇತೆ ತರಕಾರಿ ದಾಲ ಪಾಡ್ರೆಜ್ಜೆ ಬಜಿ ಅಂಬಡೆ ಮಾತ್ರ పులి అవుందల పాడ్రేజి ఐటి ಐತಾನೆ ಪುಳಿ ಬಿಡ್ಪುಂಡು ಐತಾನೆ ಅಂಬಡೆನ್ ಬೈಪಾರಂಡ ಅತ್ತ ಅಂಚನೆ ಇದು ಬೈಪಾದ ಬೈಪಾರಂಡ ಅತ್ತ ಬೈಪಾದ ಪಾಡ್ರೆನೆ ಅತ್ತ ಬೇಯರ ದೀಪಿನಿ ಐಟೆ ಬೊಕ್ಕ ಬೇರೆ ಪಾಡು ಬೇನಾಗ ಒಂದು ಕಡೆ ಇದು ಉರ್ದು ಕಮ್ಮೆನೋ ಮೆತ್ತೆ ಜೀರಿಗೆ ಜೀರ್ತಾರಿ ಜೀರ್ದರಿ ಕೊತ್ತಂಬರಿ ಹಾಂ ಪಾಡ್ಲೆ ಕಾಯಂಡ ಯಾವೇ ಬಂದು ಮಲ್ಪ ಇನ್ನೇನ ಕಡೆಯನ್ನ ಬೇರೆ ಪಾಟ್ ನೀರು ಪಾಡ್ಲಿ ಗ್ಯಾಸ್ ಆನ್ ಅಲ್ಪ ಯಾವೇ ನೀರು ಪೂರ ಒಟ್ಟಿಗೆ ಪಾಡ್ದು ಬೇರೆ ದೀಪಿ ಹಾಂ ಪೂರ ನೀರುಳ್ಳಿ ಹೊರನೇ ಮಸ್ತ್ ನೀರುಳ್ಳಿ ಪಾಡೋದು ಕಡೇರೆಗೆ ಬಿಡ್ಚಿ ಕಡೇರೆಗೆ ಬಿಡೋದು ನೀರು ಬೆಲ್ಲ ಇದು ಒಂಜಿ ತುಂಡ ಒಂದು ನೇಲೆ ತುಂಡು ಹಾಂ ಈ ತಂಬಡೆಗೆ ಆತ ಬೆಲ್ಲ ಬೋರ್ಡ್ ಹಾಕೊಂಡೆ ಮುಚ್ಚಳದೀದ ಅಡೆಗೆ ಬೇರೆ ದಿಪ್ಪಿ ಸೊ ಒಂದು ಪೂರ ಅಡೆಗೆ ಬೇಯ್ನೆಟ್ಟ ಕಾಪಡು ಉಪ್ಪು ಪಾಡು ಉಪ್ಪು ಓಕೆ ಆಮೇಲೆ ಬೇಯೊಂದು ಪಡೊಂದು ಕಡೆದು ಕೊರೋಡೆ ಚೂರು ನೀರು ಪಡ ಯಾವತ್ತೆ ಪಾಡ್ನು ಡೈರೆಕ್ಟ್ ಪಾಡೆ ಅಡಿಗೆ ಕೊದ್ದಿಯೋಡು ಮುಂದುಲ ಇಂಚ ಗಂಜಿ ನುಪ್ಪುಗ್ಲ ಹಾಕೊಂಡೆ ಗಂಜಿ ಹಾಂ ಗಸಿ ಗಸಿ ನೀನಂಡ ಗಸಿ ಗಸಿ ಅಡಿಗೆ ಮೊರೆತದು ಉಣ್ಣಾರೆ ಎಡ್ಡೆ ನನ್ನ ದುಂಡ ಈ ಪಿರಾಕದ ಈ ಕಜ್ಪು ಪೂರ ನುಪ್ಪುಗೆ ಎಡ್ಡೆ ಒಂದಿತ್ತಿನ ನುಪ್ಪುಗು ದೋಸೆಗೂ ಪೂರ ಎಡ್ಡೆ ಮರಿಯೋಳು ಪೂರ ಹಾಂ ಕಜ್ಪು ದಾಲ ಪಂದಿನ ಪಗ ತಿಂದೆ ಅಂಬಡೆ ಹಾಂ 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 ಅಂತದಿಂದ ಹಾಂ ಪೂರ ಬೆನ್ನಿದಪ್ಪ ಜಾಸ್ತಿ ಅಂದ ಬೆನ್ನಿರ ಪನಾಗ ಹಾಕೊಂಡದು ಮಲ್ತು ದೀಂಡ ಒಂದೊಂಜಿ ರಡ್ಡ ದಿನ ಕಾಂಡಲ ಅಡಿಗೆ ಒಂತೆ ಬೆಚ್ಚ ಬೆಚ್ಚ ಮಲ್ತೊಂದು ಇತ್ತಂಡ ಅವೇ ಉಂಡು
ಹಣ್ಣೆಂದು ಹಾಂ ಹೊರ ರೇಪ್ ಪುದೀನ ಹಣ್ಣು ಪುದೀನ ನೆಕ್ ದಾಲ ಬೊಕ್ಕ ನೆಸಲ್ ಪಾಡೊಂದಿಜ್ಜೆ ದಾಲ ಪಾಡೋಲಿ ಬೊಡ್ತಂಡ ಪಾಡೋಲಿ ಪಾಡೋಲಿ ದಾದೆ ನೆಸಲ್ಗೆ ಪಾಡೋರಡಲ್ಲ ನೆಸಲ್ ತಪ್ಪು ಹಾಂ ಬೇವ್ರದ ತಪ್ಪು ಉಳ್ಳದು ಬೇವ್ರದ ನೆಸಲ್ ತಪ್ಪದ ಬೆಳ್ಳುಳ್ಳಿ ದಾಸಿ ನೆಕ್ಕು ಪಂಡಯ ಒಂಚೂರು ಉರ್ದು ಪೊತ್ತು ಪಾರ್ದತೆ ಅವು ಕಮ್ಮಿ ಅಂತ ಬೋಡಲ್ಲಿ ಯಾವ ಅಂಬಡೆ ಪುಳಿ ಮುಂಚಿ ರೆಡಿ ಅಂಬಡೆ ಪುಳಿ ಮುಂಚಿ ಸೊ ಇನ್ನಿತ ನಮ್ಮ ಒಂಜಿ ಎಗ್ಗೆ ಪೂರ ಪುಳಿ ಮುಂಚಿದಾನೆ ಸ್ಪೆಷಲ್ ಟೇಸ್ಟ್ ತೂದ್ಬಿಡೋಡೆ ಸೊ ಈ ಅಂಬಡೆನು ತಿನ್ನೋಡು ಬಂಡ ವಂಚನೆ ಕುಲುದು ಅಗ್ಗಿದು ಐತ ರಸ ಒಯ್ಪುಡು ಅಪ್ಪಗನೆ ಐತ ಟೇಸ್ಟ್ ಆಂಡ ಐತೆ ಅಂಚ ಮಲ್ಪ ರಾಪು ಜಡೆಗೆ ಅಂತ ತುಪ್ಪ ನನ್ನ ಪ್ರಕಾರ ಬೆಲ್ಲ ಒಂಚೂರು ಕಮ್ಮಿ ಆತೋಳು ಒಂತೆ ತಪ್ಪಣ್ಣ ಪುಳಿತ ಟೇಸ್ಟ್ ತಿಕ್ಕಿ ಕೊಡ್ಲೆ ಟೇಸ್ಟ್ ಬಾರಿ ಶೋಕುಂಡು ಬೆಲ್ಲ ಒಂತ ಕಮ್ಮಿ ಬಣ್ಣ ಒಂಜ ಇಜಿಂದ ಮನದಾನಿಗೊಂದು ಶೋಕ ಹಾಪುಂಡು ಪುಳಿಲ ಬೆಲ್ಲ ಸರಿ ಹೋಯ್ತೊಂದು ಇತ್ತೆಗೆ ಒಂತೆ ಚಿಪ್ಪೆದ ಒಂತೆ ಜಾಸ್ತಿ ಟೇಸ್ಟ್ ಉಂಡು ಬೆಚ್ಚಲ ಉಂಡು ಬಾಯಿಲ ಪೊತ್ತುದು ಪೋಂಡು ಭಾರಿ ಶೋಕ ಆತನ ಮಾತ್ರ ಅಂಬಡೆ ಬನ್ನಿ ಬೆಟ್ಟಿಗೆ ಏರೆಗ್ಲ ಆತೆ ಬಾಯಿ ನೀರು ಬರ್ಪಿನಾನೆ ಅಂಬಡೆ ಪುಳಿ ಇಂಚಿದ್ನಪುರ ಐಟ್ಲ ಈ ಶೋಕದ ಪುಳಿ ಮುಂಚಿ ಮಲ್ತು ಕೊಡ್ತೇರ್ ಪಂಡ ಐಕೋಸ್ಕರ ಪಕ್ಕ ತಿನ್ನೆ ನಾಲ ಎಲ್ಲ ಪುತ್ತುದ್ಲ ಪೋಂಡು ಭಾರಿ ಶೋಕ ಆತಂಡು ಗಂಜಿಗೆ ಅಥವಾ ನುಪ್ಪು ಸಾರು ಆಯ್ತು ಒಟ್ಟಿಗೆ ಸೈಡ್ಗೊಂದೇನು ಮಲ್ತೊನೊಲಿ ಭಾರಿ ಟೇಸ್ಟ್ ಆತನು ಮಲ್ಪುನೆಂಚ ಅಂದ ಕುಡರತ ಒಂದು ಬಲೆ ಅಂಬಡೆ ಪುಳಿ ಮುಂಚಿ ತಯಾರು ಮಲ್ಪುನೆಂಚ ಪಂಡ ಸುರುಟು ಅಂತ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ಡ್ ನುಂಗೇಲ್ ಮುಂಚಿ ಕೊತ್ತಂಬರಿ ಜೀರಿಗೆನು ಪೊತ್ಪುಲೆ ನಾನೊಂಜಿ ಮೇಟ್ ಅಂಬಡೆಗೆ ಮುರ್ಕು ನೆಟ್ಟ ನೀರುಳ್ಳಿ ಒಂಜಿ ತುಂಡು ಬೆಲ್ಲ ಪಾಡ್ದು ಬೇಯ್ಪಾಲೆ ಅಂಬಡೆ ಬೇಯ್ತಿ ಬೊಕ್ಕ ಪೂರ ಪೊತ್ತುದಿನ ಸಾಮಾನು ನೀರು ಪಾಡ್ದು ಕಡೆದು ಅಂಬಡೆಗೆ ಕೂಟುದು ರುಚಿಗೆ ತಕ್ಕನೆ ಉಪ್ಪು ಪಾಡ್ದು ಕೊದ್ಯಾಲೆ ಇತ್ತೆ ರುಚಿಯಾಯಿನ ಅಂಬಡೆ ಪುಳಿ ಮುಂಚಿ ತಯಾರು ಇನ್ನಿತ ಈ ಒಂಜಿ ಎಗ್ಗೆಡು ರಡ್ಡ್ ಕಜಿಪ್ಲ ಪುಳಿ ಮುಂಚಿ ಸ್ಪೆಷಲ್ ಆದಿತ್ತನು ಭಾರಿ ಟೇಸ್ಟ್ ನಮ್ಮ ಏತೇ ಪಂಡಲ್ಲ ನಮ್ಮ ಒಂಜಿ ತುಳುನಾಡ್ದ ಒಂಜಿ ಕಜಿಪೆ ಬೇತೆ ಟೇಸ್ಟೇ ಬೇತಾಯ್ತಾ ಈಗ ಊಲ ಸರಿಸಾಟಿ ಇಜ್ಜಿ ಬನ್ನೋಲಿ ಮಸಾಲೆ ಈ ಮಸಾಲೆ ಪೂರ ಪಾಡಿ ಅಂಡ ಇರು ಪೊತ್ತುದು ಕಡೆದವೆನ್ ಮಲ್ಪುನ ಆಯ್ತು ಒಂಜಿ ರುಚಿನೇ ಬೇತೆ ಐಟ್ಲ ಮಣ್ಣದ ಬಿಸಿಲೆಣ್ಣೆ ಮಲ್ತನ ಬೊಕ್ಕಲ ಟೇಸ್ಟ್ ಜಾಸ್ತಿ ಭಾರಿ ಶೋಕ ಆತನ ಮಾತ್ರ ಇನ್ನಿತ್ತೊಂಜಿ ಕಜ್ಪು ರಡ್ಲ ಸೊ ಎಡ್ಡೆ ಕಜ್ಪು ಅಟಿಲ್ ಕಲ್ಪಯಾರ್ ಅದಕ್ಕೋಸ್ಕರ ಸನ್ ಪ್ರೀಮಿಯಂ ಮಕ್ಕಳನ್ನ ಮತ್ತಿಡ್ದು ಎಲ್ಲಿಯ ಕಾಣಿಕೆ ಅಂಚೆನೆ ಸಂತೋಷ್ ರೈಸ್ ಮನ್ಸು ಮಕ್ಕಳನ್ನ ಮತ್ತಿಡ್ದು 2 ಸ್ಟಾರ್ ರೈಸ್ ಸೊ ನಮ್ಮ ಉರ್ಪೆಲ್ಲ ರೀ ಐಕಿ ಪುಳಿ ಮುಂಚಿ ಪೂರ ಭಾರಿ ಶೋಕ ಆಪು ಗಂಜಿ ಮಾಡ್ತದು ಖಂಡಿತ ಸೊಲ್ಮೇಲೆ ಇನ್ನಿತ್ತ ಈ ಒಂಜಿ ಎಗ್ಗೆ ಸೂಪರ್ ಸ್ಪೆಷಲ್ ದಾಪಂಡ ಪೂರ ತುಳುನಾಡದ ಸ್ಪೆಷಲ್ ಡಿಶ್ ಅಂಚೆನೆ ತುಳುಟು ಪಾತಿರೊಂದು ಈ ಒಂಜಿ ಕಾರ್ಯಕ್ರಮ ಮಲ್ತ ಭಾರಿ ಖುಷಿ ಅಣ್ಣ ನಿಕ್ಲೆಲ್ಲ ಕೂಡ ಖುಷಿಯಾದ ಪೋಲಿ ಸೊ ದುಮ್ದ ಸಂಚಿಕೆಡೆ ದುಮ್ದ ಎಗ್ಗೆಡೆ ಕುಡೋರ ನಿಕ್ಲ ದುಮ್ಮಗೆ ಬರ್ಪ ಅರಡೆ ಮುಟ್ಟ ಸೊಲ್ಮೇಲೆ ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಸಹ ಪ್ರಾಯೋಜಕರು ಸಂತೋಷ್ ರೈಸ್ ಮಿಲ್ಸ್ ರವರ 2 ಸ್ಟಾರ್ ರೈಸ್, ಬೇಕ್ ಸ್ಟುಡಿಯೋ, ಪೋಸ್ಟ್ಮ್ಯಾನ್ ತೂರ್ದಾಲ್, ಡೈರಿ ಡೇ ಐಸ್ ಕ್ರೀಮ್, ನಿತ್ಯ ಫುಡ್ ಪ್ರಾಡಕ್ಟ್ಸ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಫ್ಯಾಮಿಲಿ ಸ್ಟಾರ್. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.